इनियंकल्ना ಕಾಲೇಜ್ ಲಾಸ್ಟ್ ಡೇ ಅಂಚ ಡೆಸರ್ಟೇಷನ್ ಸಬ್ಮಿಷನ್ ಇದನ್ನು ಮಲ್ಲ ಕೈಟ್ ಪತ್ತೊಂದು ಎಲ್ಲ ಬ್ಯಾಗ್ರೌಂಡ್ ಚ ಮಸ್ತ್ ಬೇಜಾರಾಗ್ಬೋದು ಮಸ್ತ್ ಮಿಸ್ ಮಂತನ್ನ ಅಲ್ಲದಾದ ಮನ್ಪನು ಒಂದೊಂದು ದಿನ ಪೋಡಾಯ್ತಾ ಕ್ಯಾಂಪಸ್ ಪೂರ ತೂನಾಗ ಮಸ್ತ್ ಬೇಜಾರಾಗ್ತುಂಡು ಮುಲ್ಪನೇ ತೋ ಸರ್ತಿ ಅಂಚಿ ಇಂಚಿ ಪೋನ್ ಪೂರ ಇತ್ತ ಒಂಥರ ಎಡ್ಡೆ ಮೆಮೊರೀಸ್ ಉಂಡು ಮುಲ್ಪ ಇನಿ ಲಾಸ್ಟ್ ಸ್ಟೂಡೆಂಟ್ ಲೈಫಡ್ ನನ್ನ ಸ್ಟೂಡೆಂಟ್ ಆದಿ ಕಾಲೇಜಿಗೆ ಬರೆಯರೆ ಇಜ್ಜದ ಇಂಚ ಇಂಕಲ್ಲ ಬ್ಲಾಕ್ 2 ಸೈಡ್ಕೋ ಮಸ್ತ್ ಮಿಸ್ಸಿಂಗ್ ಎಂಕಲ್ನ ರೆಕಾರ್ಡ್ ಫೈನಲಿ ಕಂಪ್ಲೀಟ್ ಆಂಡ್ ಅಂಚ ಫೋಟೋ ಪೂರ ದೆತ್ತದು ಎಂಕಲ್ನ ಬ್ಲಾಗ್ ಬತ್ತ ಎಂಕಲ್ನ ಡಿಪಾರ್ಟ್ಮೆಂಟ್ ದಾಡೆ ಅಂದು ಪೂರ ತೂನಗ ಮಸ್ತ್ ಬೇಜಾರಾಪುಂಡು ಇಂಗಿ ಲಾಸ್ಟ್ ದಿನ ಆತ ನನ್ನ ಇಂಚ ಪೂರ ಬರೆಯರ ಆಪುಜಿ ಎಂಕಲ್ನ ಫಸ್ಟ್ ಇಯರ್ಸ್ದ ಕ್ಲಾಸ್ ನೆಟ್ಟೆಲ್ಲ ಮಸ್ತ್ ಮೆಮೊರೀಸ್ ಉಂಡು ತಕ್ಲಾಗಿತ್ತೆ ಎಂಕಲ್ನ ಸೆಕೆಂಡ್ ಇಯರ್ಸ್ ಕ್ಲಾಸ್ ಕಾಲೇಜಿಡ್ ಮಾತ್ರ ಬಾಯಿ ಬಂದಿತ್ತೆ ನಾನು ಹಾಸ್ಟೆಲ್ ಬರ್ತೆ ಹಾಸ್ಟೆಲ್ಲ ವೆಕೇಟ್ ಮನ್ಪರೇನಿ ಲಾಸ್ಟ್ ಜಮ್ಮ ಬೈದಿರೊಟ್ಟಿಗೂ ಪೂರ ವೆಕೇಟ್ ಮಂತಂದುಲ್ಲ ಹಾಸ್ಟೆಲ್ ನನಗೆ ಮಸ್ತ್ ಬೇಜಾರಾಪುಂಡು ಪಂಡ ಕಾಲೇಜ್ ಉಂಡೆ ನಾನು ಮುಲ್ಪನೆ ಜಾಸ್ತಿ ಇತ್ತಂದಿತ್ತಂತ ಚೈತೆ ರೂಮ್ ಪೂರ ಖಾಲಿ ಖಾಲಿ ಏನೋ ರೂಮ್ ಎಟ್ಲ ಪಾಡ್ ತುಲ ಎಂಕಲ್ನ ಹಾಸ್ಟೆಲ್ ಕಾರಿಡಾರ್ ಪೂರ ಖಾಲಿ ಖಾಲಿ ಮಾತೆಲ್ಲ ಪೋದಾಂಡಿಲ್ಲಾಗ ಲಾಸ್ಟ್ ಯಾನೇ ಪೋಯಿನಿ ತೋಜೋಡು ಅಂಚ ಅಂದು ಪೂರ ತೂನಗ ಬೇಜಾರಾಪುಂಡು ನನ್ನ ಹಾಸ್ಟೆಲ್ ಲೈಫ್ಲ ಸ್ಟೂಡೆಂಟ್ ಲೈಫ್ ಇಜ್ಜದ ನಾನು ಎಂತು ಪ್ರೊಫೆಷ್ನಲ್ ಲೈಫ್ ಅಂಚ ಕಾಲೇಜಿಗ್ಲ ಹಾಸ್ಟೆಲ್ಗ್ಲ ಬಾಯಿ ಪನ್ಪುನ ಟೈಮ್ ಬತ್ತುಂಡು ನಾನು ಕೊಡಗಿಲಾಗ ಬತ್ತೆ ಅಂಚ ಮಸ್ತ್ ಮಿಸ್ಸಿಂಗ್ ಆಗುಂಡು ಕಾಲೇಜ್ ಡೇಸ್ ಪೂರ ಈಜಂಡ ದಿನೋಲ ಕಾಣೆ ರಕ್ಕದ ಕಾಲೇಜ್ ಪೋಪಿನತ ಇತ್ತೆ ಎನ್ನುಂಡು ಅಂಚ ನಾನು ಒಂಜಿ ವಾರ ಅನಾಗ ಸರಿ ಆಪುಂಡತ ಒಂಜಿ ದಿನ ಪೋಡೆ ಕಾಲೇಜ್ ಹೋಗ್ತು ನಾನು ನೆಕ್ಸ್ಟ್ ಫ್ಯೂಚರ್ದ ತೋಡತ ಅಂಚ ಚೆತ್ತೆ ಇಲ್ಲಾಡು ಒಂದು ಟೈಮ್ ಪೂರ ಇನ್ನಾಗ ಬೇಜಾರಾಪುಂಡು ನನ್ನನ್ನು ತಿಕ್ಕೊಂಡು ಇಪ್ಪಲಿ ಅಂಚ ಚೆತ್ತೆ ಇಲ್ಲಾಡುಲ್ಲೇನು ನೆಕ್ಸ್ಟ್ ದಾಲ ಕಂಟೆಂಟ್ ಮಿನಿ ಇತ್ತಂಡ ವಿಡಿಯೋ ಮನ್ಪೆ ಅಂಚನೆ ನನ್ನ ಒಂಜಿ ವಾರಾಡು ಬ್ಯಾಂಗ್ಳೂರು ಪೋಪೆ ನಾನು ಅಲ್ಪ ಪೋಂಡ ಕಂಟೆಂಟ್ಸ್ ಪೂರ ತಿಕ್ಕೊಂಡು ಅಂಚ ಅಂಚಂಡ ಈ ವಿಡಿಯೋನ ಯಾನಿಡೆಗೆ ಏನು ಮಂತಂದುಲ್ಲೆ ಅಂಚನೆ ಎನ್ನ ಚಾನಲ್ ನನ್ನಲ ಏರಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿಜಂಡ ಪ್ಲೀಸ್ ಇತ್ತನೇ ಪೂರ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ಸ್ ಮನ್ಪುಲೆ ಓಕೆ ಅಂಚಂಡ ನೆಕ್ಸ್ಟ್ ಕಂಟೆಂಟ್ ದೊಟ್ಟುಗು ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಅಡೆ ಮುಟ್ಟ ಬಾಯ್.